ಇತ್ತೆ ನಂಕ್ ತೋಜೊಂದು ಉಪ್ಪುನವು ಕೋಟಿ ಚೆನ್ನೆಯರ್ನ ಭಾವಚಿತ್ರ. ಈ ಒಂಜಿ ಭಾವಚಿತ್ರನು ಎಂಕುಲು ಪ್ರತಿಷ್ಠಾನದ ಮುಖಾಂತರ ಪಂಡ ಪರೀಕ್ಷಣೆ ಮಲ್ತ್ ರಚನೆ ಮಲ್ದ. ಈ ಭಾವಚಿತ್ರನು 450 ವರ್ಷದ ಪಿರಾವುಡು ಕೋಟಿ ಚೆನ್ನೆಯರು ತೂತಿನ ಜನಕುಲು, ಅಗಲ ಬಗ್ಗೆ ತೆರಿದಿನ ಜನಕುಲು ಪಾಡ್ದನ ಕಟ್ಟಿಯರು. ಆ ಪಾಡ್ದನ ಕಟ್ಟನಗ ಆ ಕಾಲೋಡು ಇಸದಲ ಫೋಟೋ ದೆಪ್ಪುನ ಸಿಸ್ಟಮ್ ಇಜ್ಜಿ. ಅಂಡ್ ಅಗಲ್ನ ಬ್ರೈನ್ ಇಡ್ ಅಗಲ್ ಫೋಟೋ ಎತ್ತಿತ್ತೇರು. ಎಂಚಿಗೆ ಎತ್ತಿತ್ತೇರು ಪಂಡ ಪಾಡ್ದಂದ ಉಲಾಯ್ಡ್ ಅಗಲು ಪಣ್ಪೇರು. ದೈಹಿಕವಾದ ಅಗಲು ಎಂಚೆತ್ತೇರು, ಮಾನಸಿಕವಾದ ಅಗಲು ಎಂಚೆತ್ತೇರು, ಅಗಲ ಪ್ರವೃತ್ತಿ ಎಂಚೆತ್ತನ ಪಂಡ ವಿವರಣೆ ಪಾಡದ ಉಲಾಯ್ ಬರ್ಪು. ಬಹಳ ಸ್ಪಷ್ಟವಾದ ಪಣ್ಪೇರು. ಏನ ಪಂಡ ತರೇಕ್ ಚಪ್ಪರೋಂಬು, ಕೆವಿಕ್ ಗುಂಡಲ, ಕೆಕ್ಕಿಲ್ಗ್ ಪಿಲಿಉಗುರು ಸರಪೊಲಿ, ಸೊಂಟೊಗು ಒಡ್ಡಿ ನೇವಲ ಚಲನ ಗೆಜ್ಜ, ಕಾರ್ಗ್ ಕಾಲ್ ಕಡಗ, ಕೈಕ್ ಕೈ ಕಡಗ, ಆಜಚ್ಚಿ ಅಲವಡು ಮೂಜಚ್ಚಿ ಬುಲ್ಲಿಡು ಮಲ್ದಿನ ರಾಮಕೆಂಗಡೆ ಪಂಡಿನ ಸೂರ್ಯ ಅಗಲ ಕೈಟು ಉಂಡು ಮಾಡ್ತಾರೆ. ಒಂದು ಅಗಲ ದೇಹದ ವರ್ಣನೆ ಮಾಡ್ತಾರೆ. ಅಗಲ ಪ್ರವೃತ್ತಿ ಇಂಚೊಂಡು ಬಣ್ಣದ ವರ್ಣನೆ ಮಾಡ್ತಾರೆ. ಪಂಡ ಒಂಜಿ ಸಂದರ್ಭ ಪಂಡ್ಪೇರು ಕೋಟಿ ಚೆನ್ನೇರ್ ನಗಲು ಪಂಡ ಕೋಟಿ ಚೆನ್ನೇರ್ ನಗಲು ಒಂಜಿ ಒಂಜಿ ಇಳಿಜಾರು ಪ್ರದೇಶ ನಡತೊಂಪೊಂದು ಪನಗ ಕೋಟಿ ಚೆನ್ನೇರ್ ನಗಲು ಪತ್ತೋಡು ಅಗಲಿನ ಬಂಧನ ಮಲ್ಪೋಡು, ನೇರವಾದ ಅಗಲಿನ ಎದುರಿಸೇರ ಪೂಜಿ ಅವೇನು ಆ ಪರೋಕ್ಷವಾದ ಅಗಲಿನ ಬಂಧನ ಪಾಡು ಬಣ್ಣದ ಅಗಲಿನ ಸಂಚು ಪಾಡೊಂದು ಉಪ್ಪೇರು. ಸಂಚು ಪಾಡೊಂದು ಉಪ್ಪನಗ ಆ ಕಾಲೋಡು ಎಣ್ಣೆ ಮಾರುನ ಒಂಜಿ ರಡ್ಡು ಜನ ಕೊಡಿ ಜನಗಳು ಒಂದು ಬೆಟ್ಟೊಡ್ದು ಆಪೆಲ್ ಪೋದು ಮಾರದು ಸಾಯಂಕಾಲ ಪಂಡ ಸೂರ್ಯಾಸ್ತಮಾನಗ ಪಿರ ಬಂದಾಗ ಅಗಲಿಗೆ ಏನವೋ ಒಂಜಿ ತಯಾರು ಮಲ್ತ ಉಪ್ಪನಾಗಲ ಮನಸ್ಸು ದೊಲಾಡುಂಡು. ಅದಾಗ ಇರುವೇರು ಎದುರು ಬರ್ಪೇರು. ಇರುವೇರು ಎದುರು ಬತ್ತಿ ಸಾತಗ ಈ ರಡ್ಡು ಜನ ಪೊಡಿ ಜನಗಳು ಕಿಸ್ಕ ಬಂಡ್ ತೆಲ್ಪೇರು. ಕಿಸ್ಕ ಬಂಡ್ ತೆಲ್ತಿಗಿಡ ಮೊಗಲ್ ಪಂಡ್ಪೇರು ಎಂಕಲ್ಲ ಮರ್ಲುದು ಈಗ ತೆಲ್ತಾರ ಅಥವಾ ಪೊರ್ಲುದು ಬಂದ್ ತೆಲ್ತಾರ, ಈ ತೆಲ್ತಿನ ಐತ ಕಾರಣ ಪಡೋದು. ಅದಾಗ ಪಂಡ್ಪೇರು ಏನ ಪಂಡಗ ನಿಗಲ್ನ ಪೊರ್ಲುದು ತೆಲ್ತಿನತ್ತು ಎಂಕ ಮರ್ಲುದು ತೆಲ್ತಿನತ್ತು ಪಡ್ಡಾಯ ಪಕ್ಕೋಡು ಪರ್ಮಳ ರಾಜ್ಯೋಡು ಒತ್ತೆಪ್ಪ ಕಿಲರುಡು ಒರಿಯಮ್ಮ ಶಪಗು ಇರುವೇರು ಇನೆವುಲ್ಲ ಬಂಟೆರು ಪುಟ್ಟುತ್ತೆರಿಗೆ ಪಲಯ ಬುಧರು ಕೋಟಿ ಮಿಗ್ಗಿ ಬುಧರು ಚೆನ್ನೈಗೆ ಮನುಷ್ಯ ಮರ್ಲೇರು ಕೊಳಲ ದೀರೇರು ಅಗಲು ಬರೋದುಲೇರು ಅಗಲಿನ ಪತ್ತೆರೆಗೋಸ್ಕರವಾದ ಮರಟು ಮರ ಬಿರು ನೆಲಟು ನೆಲ ಮಾಲೆ ತೊಡಗು ಗುಲ್ದೇರು ಅವು ನಿಗಲಿಗ ಕುಡೋರಿಗೆ ಗೊತ್ತುಜಿ ಆಡ ಪಕ್ಕ ತುವನಗ ನಿಗಲು ಸಿಕ್ಕುಪೂರ್ವರತ್ತ ಪಂಪಿನ ಈಗ ಮನಸ್ಸು ಬರ್ತದೆ ಹಿಂಗ ತೆಲಿಕೆ ಬರ್ತಾರೆ ಮಣ್ ಪಂಪೇರು. ಅದಾಗ ಅಗಲು ಪಂಪೇರು ಏನ ಮಣ್ಣಾಗ ಎದುರುಡು ಬರ್ಪಿನೇನು ಅರೆ ನೋಡು, ಪಿರೋಡು ಬರ್ಪಿನೇನು ನಿಜ ಬೇ ನೋಡು ಅನ್ನೋದು ಪಂಪೇರು ನೋಡು. ಅಪ್ಪಂಡ ಎದುರುಡು ಬರ್ಪಿನೇನು ಅರೆ ಬೇ ನೋಡು ಬಣ್ಣ, ಪಿರೋಡ್ ಬರ್ಪಿನೇನು ನಿಜ ಬೇ ನೋಡು ಬಣ್ಣದಾಂಡ ಎದುರುಡು ಬರ್ಪಿನೇನು ಅರ್ಥ ಮಲ್ತ ನೋಡುದಾಂಡ ಅರ್ಧನೇ ಅವಕಾಶ ಉಂಡು. ಅಂಡ್ ಪಿರೋಡ್ ಬರ್ಪಿನೇನು ಅರ್ಥ ಮಲ್ತ ನೋಡುದಾಂಡ ನಿಜ ಬೇ ನೋಡು ಪಂಡ ಅವು ನಿಜವಾದ ಒಟ್ಟು ಗೊತ್ತು ಮಲ್ಪಡು ಅಂಚಿತ್ತಿನ ಒಂಜಿ ಪ್ರವರ್ತಿನ ಅಗಲು ಆ ಪಾಡದಂದು ದಿಂಜದಿತ್ತೇರು. ಅಂಡ್ ಸದ ಎಂಕಲ್ ಅವೇನೇ ಎಂಕಲ್ ತೋಜಪ್ಪಾರ್ದ ಚಿತ್ರ ಕಲಾವಿದರನಗಂಡ ಈ ಒಂಜಿ ರೂಪ ಕೊರ್ತ. ಆ ಪ್ರಕಾರವಾದ ತರೆ ಚಪ್ಪರ ಉಂಡು, ಕೆಬಿಕ್ ಗುಂಡಲಂಡು, ಕೆಕ್ಕಿಲಿಗೆ ಪಿಲಿ ಉಗುರು ಸರಪೊಲಿ ಪಾಡ್ದ, ಸೊಂಟಗು ಒಡ್ಡಿ ದೇವಲ ಚಲನ ಗೆಜ್ಜ, ಕಾರು ಕಾಲ್ ಕಡಗ, ಕೈಗೆ ಕೈ ಕಡಗ, ಆಜಚ್ಚಿ ಅಲವಡು ಮೂಜಚ್ಚಿ ಬುಲ್ಲಿಡು ಮಲ್ದಿನ ಸೂರ್ಯ ಬಿರುಪಗಾರಿ ಕೈಟು ಕೋರ್ದು ಎಂಕಲು ಈ ಒಂಜಿ ಭಾವಚಿತ್ರನು ರಚನೆ ಬಂತು. ಸರ್ ಯಾಪಲ ಕೋಟಿ ಚೆನ್ನೈರಿನ ಇನೆ ಉಲ್ಲ ಬಂಟೆರ್ ಪನ್ಪೇರತ್ತೆ ಯಾವ್ದ ಪಂಡ ಇನ ಉಲ್ಲ ಬಂಟೆರ್ ಪಂಡ ಇನೆಟೇ ಉಪ್ಪುನಗಲು ಪಂಡ ಸದಾ ಒಟ್ಟುಡೆ ಉಪ್ಪುನಗಲು ಇನ ಉಲ್ಲ ಬಂಡ್ ಬಂಟೆರು. ಅವಳಿಡು ಕೆಲವು ತರ ಉಂಡು. ಅವಳಿ ಪುಟ್ಟನಗ ಒಂಜಿ ಆಣು ಒಂಜಿ ಪೊಣ್ಣು ಪುಟ್ಟನೋಂಡು ಅಗಲ್ಲ ಅವಳಿಲು ರಡ್ಡು ಜನ ಆಣಲು ಪುಟ್ಟಿಯರಲ್ಲ ಅಗಲ್ಲ ದೈಹಿಕವಾದದ್ದು ವ್ಯತ್ಯಾಸ ರೂಪ ಅವಲ ಅವಳಿಲು, ಮಾನಸಿಕವಾದಲ್ಲ ಕೆಲವರು ವ್ಯತ್ಯಾಸ ಪುಂಡು ಅವಲ ಅವಳಿರು. ಇರುವೇರು ಆಣು ಜೋಕುಲು ಪುಟ್ಟುಂಡ್ಲ ಒರಿ ಊರುಡುಪ್ಪೇರು ಒರಿ ದೂರದ ಬೊಂಬಾಯಿ ಉಡುಪೇರು ಅಗಲ್ಲ ಅವಳಿಲು. ಆಂಡ ಈ ಕೋಟಿ ಚೆನ್ನೈಯರ್ನ ವಿಷಯ ಅವಳಿತ್ತನ ಒಂಜಿ ಪ್ರತ್ಯೇಕವಾದ ಅಗಲ ಇನೇ ಉಲ್ಲ ಬಂಟೇರು ಪಂಡ ಒಂಜೇ ಉದ್ದೇಶಕ್ಕೋಸ್ಕರವಾದ ಒಟ್ಟುಡೆ ಜೀವನ ಮಾಡ್ತದ್ದು. ಎಂಚೆ ಒಟ್ಟುಡು ಪುಟ್ಟುದು ಬರ್ಪೇರ ಅಂಚಿನ ಅಂತೆಲ್ಲ ಒಟ್ಟುಡೆ ಆದದು ಅಗಲ ಉಪ್ಪು ನೆಟಸದು ಅಗಲ ಇನವುಲ್ಲ ಬಂಟೆರು ಬಂಡದು ಪ್ರತಿ ಒಂಜಿ ಕೆಲಸಗಳ ಇನವುಲ್ಲ ಬಂಟೆರು ಅಗಲು ಉಲ್ಲೇರು ಸಹಕಾರ ಉಲ್ಲೇರು ಬಂದು ಮಾಡ್ತಾರೆ. ಅಕಲ ವೀರ ಮರಣಲ ಒಟ್ಟುಡೆ ನಗಲ ವೀರ ಮರಣಲ ಆಗಲ ಕೋಟಿನ ಅವಸಾನದ ಬೆರಿಕೆ ಚೆನ್ನೈ ಎಲ್ಲ ವೀರ ಮರಣ ಮಲ್ತದ್ದು ಅಗಲ ಒಟ್ಟಿಗೆ ಬಟ್ ಪುಟ್ಟನಾಗ ಒಂಜಿ ಆಮೆ ಸಯ್ಯನಗ ರಡ್ಡು ಸೂತಕ ಆವೆರೆ ಬಲ್ಲಿ ಅಡ್ಡ ಒಂಜೇ ಸೂತಕ ಆವಡು ಪಂಪಿನ ನಿರ್ಧಾರ ಮಲ್ತದೆ ಪಂಡದೇ ಅಗಲು ಮಾಡ್ತಾರೆ. ಅಣ್ಣ ಪುಟ್ಟನ ನಂಗೆ ಒಂಜಿ ಆಮೆ ಅಣ್ಣ ಸಯ್ಯನ ರಡ್ಡು ಸೂತಕ ಆವೆರೆ ಬಲ್ಲಿ ಪಂಡ್ ಪಂಡ್ ಕರೆಣ ಕೊರದೆ ಅಗಲು ವೀರ ಮರಣ ತೆತ್ತಂತಾರೆ.